ಫಸ್ಟ್ ದಾದ ಪಂಡ ಕಾಂಡಿಲ್ಲ ಕೂಡಲೇ ಫೋನ್ ತೆಕ್ಕೊಂಡು ಆಸ್ಪತ್ರೆ ಹೋಗಿ ಜಾಲಿ ಮಲ್ಪೊಡೈತೆ ಗೈಸ್ ತಾತನ್ ಈ ಟೈಮ್ ನೋಡಿ ಪೋಡ ಬೇರೆ ಕೆಲವರು ತಿರೋಚುವಲ್ಲ ತಿಂತೇವೆ. ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ಈ ವಿಡಿಯೋಡು ಎಂಕ್ 4 ಮಂತ್ ಕಂಪ್ಲೀಟ್ ಆನಾಗ ಎನ್ನ ರೂಟೀನ್ ಎಂಚೆತ್ತನೆಂದು ಈ ವಿಡಿಯೋಡು ಫುಲ್ ಡೀಟೇಲ್ ಆದೆ ಅಂತೋ ಜಾದೆ ಯಾನ್ ದಾದ ಮಾತ ಫುಡ್ ದೆತ್ತೊಂದಿತ್ತೆ ಯಾನ್ ಎಂಚ ಇತ್ತೆ ಪೂರ ಈ ವಿಡಿಯೋಡು ಯಾನ್ ಶೇರ್ ಮಾಡಿದೆ. ಸೊ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ. ನಾನು ನಿಕುಲು ಈ ವಿಡಿಯೋನ ತೋದು ಕಮೆಂಟ್ ಮಂತನ ಮಾತ್ರ ಬಾಕಿ ಇಪ್ಪನು. ಸೊ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋಗತ್ತೆ. ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಇನ್ನೀಗಲೂ ದಾದ ಎನ್ನುವುದು ವಿಡಿಯೋ ಮಾಡ್ತಂದಿಲ್ಲ ಅಂತ ಒಂದು ಡೈಲಿ ಲಾಗ್ ಒಂದ ಡೈಲಿ ರುಟೀನ್ ಎಂಚಿನ ಪುರ ನಡತೊಂದು ಪುಂಡು ಬಂದು ತೋಜಾರೆ ಟ್ರೈ ಮನ್ಪುವ ಅಂಡ ದಿನವಲ್ಲದ ತೋಜಾರೆ ಒಂದು ಬೋರಾವು ಅದಕ್ಕೋಸ್ಕರ ಒಂದು 2 ದಿನ ಕೊರೋನಾ 3 ದಿನ ಕೊರೋನಾ ವಿಡಿಯೋ ಮಾಡ್ತಿದ್ವಿ. ದಾದ ಎಲ್ಲ ರುಟೀನ್ ಉಂಡು ಪಂಡ ಇತ್ತೆ ಮಾತ್ರೆ ಎಲ್ಲ ಗೊತ್ತಿತ್ತಿಲಕ್ಕ 4 ಮಂತ್ ತಗೊಂಡು 4 ಮಂತ್ ಬೊಕ್ಕ ದಾದ ಪುರಾನು ದೆತೊನ್ವೆ ಫುಡ್ಡು ಅಲ್ತು ಬೊಕ್ಕ ದಾದ ಎಂಚೊಪ್ಪೆ ಡೈಲಿ ಅವನ್ ಪೂರ ಅನ್ನಿಕ್ಲಿಗೆ ತೋಜಾರೆ ಟ್ರೈ ಮಾಡ್ತವೆ. ಸೊ ದಾಯ್ತು ಸದ್ಯ ನಾನು ಬೇಳೆ ಕುಯ್ದೆ. ಸೊ ಅದು ಫೋನ್ ಬರೋದುಂಟು ಫೋನ್ ತೆಗೆದು ಬೊಕ್ಕನಿ ಕಂಡ ಪಾತಿರುವೆ. ಗೈಸ್ ಒಂಜಿ ಕಾಲ್ ಬರ್ತದೆ ದೆತ್ತೆ ಅವ ಇಂಚೆ ಬರೋದು ಪುಣ್ಯ ಬೇಲೆನೇ ಇಂಚಿನೆ 2 ನಿಮಿಷ ಫೋನ್ ಬರೋದು ತೆಕ್ಕೊಂಡು ಒಂಚೂರು ಮಾಡಿಟ್ಟು ಒಂದು 10 ನಿಮಿಷ ಒಂಚೂರು ಫ್ರೀ ಆಗ ಕೂಡ ಬರ್ತದೆ. ಗೈಸ್ ಏನು ಓಲ್ ಅಂತ ಓಲ್ ಪಾತೆರ ಒಂದಿತ್ತೆ ಓಲ್ ಉಂಟ ಎಂಕ್ ಅಂದ ಜವಂದಿಜ್ಜಿ ಮತ್ತೆ ಎಂಕ್ ನಡು ಕಾಲ್ ಬರ್ತದೆ ಅದ್ರ ಒಂಚೂರು ಪಾತೆರ್ನಾಗ ಒಂಚೂರು ಮಿಸ್ಟೇಕ್ ಹಾಕೊಂಡು ಇತ್ತೆ ನಾನು ಕುಲ್ದೆ ಬೇಲೆಗೆ ನಾ ಫಸ್ಟ್ ದಾದ ಪಂಡ ಕಾಂಡಿಲ್ಲ ಕೂಡಲೇ ಫೋನ್ ತೆಕ್ಕೊಂಡು ಗೈಸ್ ನಂಜಿ ನಲ್ಲೇನು ಫೋನ್ ತೆಕ್ಕಾಂಡು ಎನ್ನ ಬೇಲೆ ದಾದ ಪಂಡ ನಿಕ್ಲೆಗ್ ಏನು ಆಲ್ರೆಡಿ ಅವ್ರ ಪಂದಿತ್ತೆ ಶೇರ್ಸ್ದ ಟೆಂಕಲ್ನ ಬ್ರಾಂಚ್ ಪ್ರಭುದಾಸ್ ಲೀಲಾದರ್ ಪಂದೆಂಕಲ್ನ ಬ್ರೋಕಿಂಗ್ ಹೌಸ್ ಎಂಕಲ್ಲೊಂದು ನೆಟ್ ದಾದ ಹಾಕೊಂಡು ಪಂಡ ಎಂಕ್ ಉಪ್ಪುನು ಈ ಡೀಲಿಂಗ್ ದ ಪಂಡ ಬೈಯಿಂಗ್ ಮಲ್ಪರೆ ಸೆಲ್ಲಿಂಗ್ ಮಂತ್ರೆ ಪ್ರತಿಯೊಂದಿನ ಶೇರ್ನ ಬೈ ಮಲ್ಪಲೆಗಿನ ಸೇಲ್ ಮಲ್ಪರೆ ಪಂಪಿನ ಒಂದು ಮಾತ್ರ ಒಪ್ಪುಂಡು ಬೇಲೆ ಮಾತ್ರ ಒಪ್ಪುಂಡು ನೆಟ್ ಜೊತೆ ಗಡಿ ಫೋನ್ ಬರೋದು ಉಪ್ಪುಂಡು ಬೈ ಸೇಲ್ ಮಲ್ತೊಂದು ಉಪ್ಪೆ. ಸೊ ಒಂದು ಗೈಸ್ ಎಂಕಲ್ನ ಈ ಮಾರ್ಕೆಟ್ ವಾಚ್ ಮಾಡ್ತೇವೆ ನೆಕ್ ಪಂಡ ಮಾತ ಇಂಡಿಯಾಡು ಹೋಗ್ಪುರ ಕಂಪನಿಲ್ಲ ಆಯ್ತಾ ಪೂರ ರೇಟ್ ಎಂಚ ಫ್ಲಕ್ಚುಯೇಷನ್ ಆ ಒಂದುಂಡು ಬಂದು ನೆಟ್ಟು ತೋಜೊಂದುಂಡು ಅವೇನೇ ತೂದು ಕ್ಲೈಂಟ್ಸ್ ನಾಕಲು ಈತ್ ಬೈ ಮಂತ್ಲೆ 10 ಬೈ ಮಂತ್ಲೆ 10 ಸೇಲ್ ಮಂತ್ಲೆ ಅಂಚ ಪ್ರಪನೊಂದು ಉಪ್ಪೇರಿ. ಸೊ ಅವೇನೆಂಕಲು ಮಲ್ಪರೆ ಆತನ್ನ ಬೇಲೆ ಎನ್ನ ಬೇಲೆ 2:45 ಹಿಡಿದು ಸ್ಟಾರ್ಟ್ ಆಯ್ನ 3:45 ಮುಟ್ಟ ಎಂಕಲ್ನ ಮಾರ್ಕೆಟ್ ಉಪ್ಪುಂಡು ನಡುಟು ಮಾರ್ಕೆಟ್ ಕ್ಲೋಸ್ ಇಜ್ಜಿ ಕಂಟಿನ್ಯೂ ಶಾಲೆ ಉಪ್ಪುಂಡು ಬೊಕ್ಕ ಒಂಜಿ 4 ಬೊಕ್ಕ ಮಾರ್ಕೆಟ್ ಕ್ಲೋಸ್ ಆಪುಂಡು. ಸೊ ಅದೇ ಅತನ ಟೈಮ್ನ ಬೇಲೆ ನಡ್ಕೊಂಡೆ ಉಪ್ಪುಂಡು. ಸೊ ಗೈಸ್ ಈತ ಎನ್ನ ಬೇಲದ ಡೀಟೇಲ್ ಜಾಸ್ತಿ ಪಂಪಿನ ನಾಲೆಡ್ಜ್ ಬೊಕ್ಕ ಯಾನು ಎಂಚೊಪ್ಪುವೆ ಇಂಚ ಫುಡ್ ಬೇಕಂದ್ರೆ ಅದನ್ನ ಪೂರ ನಿಕ್ಲಿಗಿತ್ತೆ ತೋಜಾನೆ. ಸೊ ಗೈಸ್ ಈತೆನ್ನ ಬೇಲದ ಡೀಟೇಲ್ಸ್ ನಿಕ್ಲೆ ಕೊಡಿಯಾನೆ. ನೆಕ್ಸ್ಟ್ ಇತ್ತೆ ಗಂಟೆ 1:45 ಇತ್ತೆ ಒಂಜಿ ಮಾತ್ರೆ ತೆಕೊಂಡ್ರುಂಡು. ಸೊ ಒಂಜಿ ಮಾತ್ರೆ ತೆಕೊಂಡೋಡು ಅದು ಬೊಕ್ಕ ಫೋನ್ ಬರ್ತದೆ ಯಾನು ಈತ್ ಮಲ್ಲ ಬಾಟಲ್ಡ್ ನೀರು ಪಡ್ಪೆ ಒಂದು ಒಂಜಿ 3 ಬಾಟಲ್ ಖಾಲಿ ಆಪುಂಡು ಬಯ್ಯನಗ ಬೊಕ್ಕ ನಟ್ಟು ಕೆಲವು ಲೋಟೆಡ್ ಅಂಚ ಪೋಪುಂಡು ನೀರು ಎನ್ನ ಬೇಲೆ ಆಯ್ ಬೊಕ್ಕ ನಾ ಹಬ್ಬಿಜಾನ್ ಥಿಂಕ್ ನಟ್ಟು ಒಂಚೂರು ಹೆಲ್ಪ್ ಮಾಡಿ ಪೋಪೇರು ನೀರು ಕಂಡ್ರನ ಅತ್ತು ಗಡಿ ತಿಂಡ್ರೆ ಕೊರ್ದನ ಕೇನೊಂದು ಉಪ್ಪೆ ಗಡಿ ಕವು ಕಂತು ಕೊರ್ಲೆ ಎಂದು ಇತ್ತ ಓಲ್ಲರ್ ಬಂಡ ಈ ಕ್ಯಾಮರಾದ ಬಿಡಾವಳು ತೋರ್ತೀರು ಇಂಕೊಂಜಿ ವೀಡಿಯೋ ಬಂದಾಗ ಆರು ಬೋಡೆ ಇಜ್ಜಿ ಹಿಂದೆ ಇಜ್ಜಿ
ಏಪಲ ಕೆಲವರು ಎನ್ವೆ ಒರ್ತಿ ವಿಡಿಯೋ ಅನ್ಕೊಡು ಅವು ಆಪಿನ ಇದ್ದಿದ್ದು ಅದನ್ನೆಲ್ಲ ದಾದ ಬಂಡ ಒಂದು ಟೈಟಲ್ ದಾದಂಡು ಬಂಡ ಮ್ಯಾಂಗ್ಳೂರ್ ಲವ್ ಬರ್ಡ್ ಸೊ ಯಾನ್ ನೋಡ್ತೇ ಮಾತಾಡ ಎಂಚ ಅದೇ ಸೊ ಅಂಚದು ಎಂಕ ಕಾಂಡಪುರ ಕಾಂತಪುರ ಕೊಡದು ಪೋಪೇರು ಉಳ್ಳೇರು ಪಿರೋಡು ಪೋರಲ್ಲಿ ಉಂಡರೆಗೆ ಸೊ ತಿರ್ತಡಿ ದಾದನ ಅಮ್ಮ ಒಂದು ಕುಕ್ಕುದ ಸಾರು ಮಲ್ತೊಂದು ಇರ್ತೋಡಿ ಕಮ್ಮೆನ ಬರೋದುಂಡು ಐತರ ಟೇಸ್ಟ್ ಓಡು ಐಕಿತ್ತನ್ನ ಹಬ್ಬಿಜನ ಕಡಪುಡು ಕಂಡ್ರೆ ಕುಕ್ಕು ಸಾರನ್ನು ಆರು ಮೂಲು ಫುಲ್ಲು ಬೇಗತ್ತದು ಸೋತದು ಪೋತೇರು ಕ್ಯಾಮರಾ ಅಂಚು ತಿರ್ಗದು ಇಂಚು ತಿರ್ಗದು ಅಂಚು ತಿರ್ಗದು ಇಂಚು ತಿರ್ಗದು ಗಾಯ್ಸ್ ದಾದನ ಕುಕ್ಕುದ ಸ್ಮೆಲ್ ಬರೋದುಂಡು ಸೊ ಒಂಜಿ ಕುಕ್ಕುದ ಸಾಕು ತಿನ್ಕಂಬ್ಲ ಒಂದುಂಡು ಒಂಜಿ ತಿಂದು ತೋಜಾವೆ ಅನ್ನಿಕ್ಲೆಗೆ ಎಂಚ ಆಯ್ತ ರಿವ್ಯೂ ಪನ್ಪೇನೆ ಎಂಚ ಮಂದಿರ ಪಂದು ಬಾಬಾ ಕನ್ಬರ ಜೈ ಅಗುಲ್ ಬಾಬಾ ಓಪಿ ಬಂಪಿನೇಕ್ಲ ಪಾಪಯ ಬಾಬಾ ಬಂಪಿನೇಕ್ಲ ಬಾಬಾ ಚೇಂಜ್ ಮನ್ ಬಯ ಜೊತೆ ಅಂಜರಿಲ್ಲ ತೊಂತೀನಿ ಅವು ಚೇಂಜ್ ಮನ್ ಪರ್ಲ ಅಪ್ಪುಜಿ ಕೆಲವ್ರನ್ನ ಕಮೆಂಟ್ಸ್ ಮಾತ್ರ ಕುಸಿಲ ಆಗ್ಬಿಡು ಅವ್ರನ್ನ ತೆಲ್ಕೆಲ್ಲ ಆಡ್ಬಿಡು ಬಾಬಾ ಕನ್ಬರ ಲಾಸ್ಟ್ ಟೈಮ್ ಒಂಜಿ ಫುಡ್ ದೇಕರ ಕಮೆಂಟ್ ಮಾಡ್ತಿರ್ತೀರಿ ಫಸ್ಟ್ ಅವೇ ಬಂತಿ ನಮ್ಮ ಫುಡ್ ಚಾನಲ್ ಹತ್ತು ಜಸ್ಟ್ ನಮ್ಮ ರೆಸಿಪಿ ಚಾನಲ್ ಹತ್ತು ಕೆಲವರು ಫುಲ್ ಸೀರಿಯಸ್ ಇರ್ತದೆ ನಮ್ಮ ಜಾಲಿ ಚಾನಲ್ ಸೊ ಇರಗಿತ ಮಾತ್ರ ಎಂಚ ಮದ್ದು ಒಂದು ನಮ್ಮ ಒನಸ್ ಮಲ್ತದ ಗೆತ್ತಂದ್ರೆ ಎನ್ನ ಎಂಚೊಂಡು ಬಂಡ ಒನಸದ ದುಂಬೊಂಜಿಗೆ ತಂಟ್ರಂಡು ಅಲ್ದ ಪಕ್ಕ ಒನಸದ ಬೊಕ್ಕೊಂಜಿಗೆ ತಂಟ್ರಂಡು ಆ ಮಾತ್ರದ ಎಂದೆನ್ ತೂನಾನೆ ಇಂಕ್ ಒಂಟೆ ಬೆಚ್ಚಾಪುಂಡು ಪೆತ್ತದ ಮಾತ್ರೆಲ್ಲ ಕೊಂಡು ಇತ್ತಿತ್ ಮಲ್ಲ ಮಾತ್ರೆಗಳು ಅಂಡಲ್ಲ ಈ ಸಿರಪ್ ಹೊಡೆದು ಮಾತ್ರೆ ಆವಲಿಂದ ಹಾಕೊಂಡು ಸಿರಪ್ ನರಕ್ಕೆ ಇಂಕ್ ವಾಂಕದೇನೆ ಬರ್ಕೊಂಡು ಸೊ ಮಾತ್ರೆ ಬೆಟರ್ ಆವಲಿ ಒಂದು ಲಾಭಗಳು ನಿಗುಲ ಆ ಮಾತ್ರೆ ಫುಲ್ ಕಂಪ್ಲೀಟ್ ಆಗದೆ 4 ಮಂತ್ ಕಂಪ್ಲೀಟ್ ಆಗಿದೆ ಆಸ್ಪತ್ರೆ ಹೋದ್ ಜಾಲಿ ಮಲ್ಪಡೈತೆ ಗೈಸ್ ತಾತನ್ ಈ ಟೈಮ್ ಉಂಡು ಪೋಡ ಬೇರೆ ಕೆಲವೊಬ್ಬರು ತಿನ್ನೋಚ್ಚಿವನ್ನೆಲ್ಲ ತಿಂತೇವೆ ಆಕ್ಚುಲಿ ದಾದನ್ಪುನು ಈ ಟೈಮ್ ಗೈಸ್ ಏರ್ಲ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪುಂಡು ಈ ಟೈಮ್ ಈ ಎಟ್ಟಿ ಅಲ್ತ ಬೊಕ್ಕ ಈ ಕೋರಿ ಅಪುರ ಜಾಸ್ತಿ ಇಂದ ಪೋಡ್ಸಿದೆ ಪಂಡ ಇಂಕ ತಿಂದವರ ಆಂಡ್ ಯಾಂದಾದ ಪಂಡ ಒಂಜಿ ಎಟ್ಟಿ ತಿಂತಿಜ್ಜಿ ಆಯ್ತು ಸಾರು ಚೋಪುಡು ತಿಂತೀನಿ ತಿಂದು ಮನದಾನಿ ಪೋದು ಅಡ್ಮಿಟ್ ಆತೆ ಯೂರಿನ್ ಇನ್ಫೆಕ್ಷನ್ ಆಗಿ ಸೊ ಬೊಕ್ಕ ಜನ್ಮಗಳು ಎಟ್ಟಿ ಬೊಚ್ಚಿ ಇಂಕ ನನ್ನ ಸೊ ನಿಕಲ್ ಎಲ್ಲ ಎಟ್ಟಿದೆ ತೊಂದ್ರೆ ಪೋಡ್ಚಿ ನನ್ನದಾಕಲು ಮತ್ತೆ ಎಟ್ಟಿ ತಿಂದು ಕಾಲಿ ಕೊಚ್ಚೆ ಪುಡು ಉಪ್ಪಿಲಕ್ಕ ಆಗ್ತಂದು ಚಪ್ಪೆ ತಿಂಪಿಲಕ್ಕ ಆಗ್ತಂದು ನೆಕ್ಸ್ಟ್ ಬಾ ಒನಸಲ ಇದಿರುತ್ತೆ ಕುಕ್ಕು ಸಾರ ಒನಸತೆ ಕುಕ್ಕು ಸಾರ ಬಾರಿ ಸೂಪರ್ ಬಾರಿ ಶೋಕ ಆಪುಂಡು ಇತ್ತೆ ಇಂಕೊಂಜಿ 10 ಕೊಂಚಿ ಗಂಜಿ ಉಂಟು ಗಂಜಿ ಗಟ್ಟಿಗೆ ಜೀವವು ಆಕ್ಚುಲಿ ಮಸ್ತ್ ಜನ ಪನ್ಪೇರು ಅಮ್ಮ ಎನ್ನ ಪಕ್ಕ ಮಾನು ಪನ್ಪೇರು ತಂಜನ ನೋಡು ತಂಜನ ಉಂಡ ಗಟ್ಟಿ ಆಪುಂಡು ಬಂದು ಸೊ ಕೆಲವರ ತಂಜನ ಉಂಟು ಕೆಲವರ ನನ್ನ ಪೆಟ್ಟವಾಡ್ನೊಂದು ಎನ್ನೊಚ್ಚಿ ಮಾರೆ ಸೊ ಒಂಜಿ ಪತ್ತರಕ್ಕೆ ಇಂಕೊಂಜಿ ಗಂಜಿ ಉಂಟು ಕುಕ್ಕು ಸಾರ್ಲ ಮಂದೇರು ಅದೊಂಜಿ ಗಂಜಿ ಉಣ್ಣೋಡು ಗಂಜಿ ಉಂಡು ಕೂಡ ಬೇಲೆ ಕುಲ್ಲೋಡು ಬೊಕ್ಕ ಮಾತ್ರೆ ನೋಡು ಅವೇ ಬೊಕೊಂಚೂರು ಅಂಚಿ ಪೋಪೆ ವಾಕಿಂಗ್ ಮತ್ತೊಂದು ಬೇಡ ಜಾಸ್ತಿ ಕುಲ್ಲೊಂದಲ್ಲ ಆಪುಜಿ ಬೆರಿ ಬೆಂಟಾಡ್ ಪೋಕೊಂಡು ಅದಕ್ಕೋಸ್ಕರ ಸೊ ಬೇಲೆ ಪಂಡ್ರೆ ಆಪುಜಿ ಕೆಲವರ ಬತ್ತನ್ನ ಮೇಲ್ ಇದಿಂದ ಇಪ್ಪುಜಿ ಬತ್ತನ್ನ ಬರ್ಪುಂಡು ಅಂಚ ಇತ್ತೆ 10 ಗಂಟೆ ಮುಟ ಕಂಟಿನ್ಯೂ ಬರ್ಪುಂಡೆ ಕಾಲ್ ಅಲ್ಪ ಬಕ್ಕ ಒಂದಂತ ಕಮ್ಮಿ ಅವನ್ ಪೋಪುಂಡು ಕೆಲವರು ವಾಟ್ಸಪ್ ಬರ್ಪೇರು ಮೆಸೇಜ್ ಅಂಚ ಪುರಪುಂಡು ಸೊ ಎಂಕ್ ನಡು ಲಕ್ಕಂ ಪೋರೆ ಆಪುಜಿ ಬಂಡ ತೂವೊಂದೆ ಪೋಡ ಆಪುಂಡು ಮೇನೆ ಅಂಚಾದು ಇತ್ತೆ ಒಂಜಿ ಬಂಡ ಒಂಜಿ ಪಿದೊಡನ್ ಪೋಪಿನ ಇಜ್ಜಿ ಅದ್ರ ಬಕ್ಕ ಎಂಕಲ್ನ ರೋಡ್ ಲಾತ್ ಕರೆಕ್ಟ್ ಇಜ್ಜಿ ಗುರಿ ಗುಂಪು ಅಂಚ ಪುರಂಡ ಅದಕ್ಕೋಸ್ಕರ ನಾನು ಎಂಕಲ್ನ ಸೈಡಕ್ಕೆ ಎಂದು ಇಲ್ಲಡೆ ಒಂಜಿ ಬೇಲೆ ಮಲ್ಪೆ ಬಂದು ಇಲ್ಲಡೆ ಬೇಲೆ ಕುಲಿಯಾನು ಮಾಮೂಲ ವರ್ಮ ಎಲ್ಲ ಪಿದಾಟಿಯರು ಆಯ್ಲೆಲ್ಲ ಹೋಗಿ ನೀರು ಕೊಂಚ ರೌಂಡ್ ಆವಡೆ ಅಲ್ಲಿ ಪಿದಾಟ್ನಾಗ ಚಾಲ ಹೋಗ್ಲಿ ವರ್ಮತ್ತೆ ಚಾಲ ಹೋಗ್ಲಿ ಸ್ವಲ್ಪ ಹಾಕಿ ಅವತ್ತೆ ಹೊಡು
ಬಂದಂತ ಯಾವ ಊರ ಗೊತ್ತುಂಟು ಬಾಲೆ ಸೊ ಹೋದ್ ಬಲೆ ఒక ಜಾಲಿ ವಿಡಿಯೋ ಅನ್ಪುಗ ಬಾಯ್ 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 ಟಾಂಪ್ಲೆ ಸೊ ಗೈಸ್ ಕುಕ್ಕುಲ ನುಪ್ಪುಲ ಬತ್ತುಂಡು ತಿನ್ನೋದಿಲ್ಲ ಆ್ಯಕ್ಚುಲಿ ಅಮ್ಮ ಕುಕ್ಕು ಸಾರು ಮಸ್ತ್ ಶೋಕ್ ಮಂದೇರು ಲೈಕ್ ಒಗ್ಗರಣೆ ಪುರ ಕೊಡ್ದು ಅದು ಒಂತುಲೆ ಕೊರಂಟ ಇತ್ತ ಕುಕ್ಕುದ ಮಸ್ತ್ ಟೇಸ್ಟ್ ಹಾಕೊಂಡು ಗಂಜಿ ತೊಟ್ಟುಂಡ್ರೆ ಉಣ್ಕೊಂಡ್ಕಂದೆ ಹಾಕೊಂಡು ನಿಮ್ಗೆ ತಿನ್ನಾಗ ಮತ್ತೆ ಶೋಕ್ ಹಾಕೊಂಡು ಆ್ಯಕ್ಚುಲಿ ಇತ್ತೆ ಕುಕ್ಕುದ ಸೀಸನ್ ಅತ್ತೆ ಇಲ್ಲ ಅಮ್ಮ ಕುಕ್ಕು ಕಡ್ದು ಕಡಪುಡ್ದೇರು ಸೊ ಮಂಚ ಅದು ಇಂಚಿನ ಕಜಿಪ್ಲ ಗಂಜಿಲ ಎತ್ತಂದ ಶೋಕುಡು ನುಪ್ಪು ಹೋಗೋಣ ನುಪ್ಪು ಸೇರಿಲ್ಲ ಸೊ ನಾನೊಂದು ರಡ್ಡುಂಡ್ಪಾಯ್ ರಡ್ಡುಂದು ನೆಕ್ಸ್ಟ್ ದಾದ ಮಂದು ತೋಜೋನಿಕ್ಲೆ ನಾನು ಇತನ್ನ ಗಂಜಿಂದ ಆಂಡು ಗಂಜಿ ಉಣಿ ಬೊಕ್ಕ ಒಂಚೂರು ಅಂಚಿಂಚು ಪೋಪೆ ಪೋಯಿ ಬೊಕ್ಕ ಇತ್ತ ನಡುಟು ಫೋನ್ ಬತ್ತನ ಕೂಡ ಪೋಪೆ ಅಡಿಗೆ ಈಗಿನ ಇಂಚನೆ ನಾನು ಕುಲ್ಲುನು ಜಾಸ್ತಿ ಅದು ಇಂಚನೆ ಕಾರು ಉದ್ದದಿದೆ ಕುಲ್ಲುನು ನಾನು ಅಲ್ಲಿ ಬೊಕ್ಕ ಕೆಲವರ ನಾನು ನೈಟ್ ಈ ಪುಸ್ತಕನ ಓದುವೆ ಎಂಕ ಉದಾಸೀನ ಮಸ್ತುಂಟು ಓದು ನೆಟ್ಟು ಮೇರೆ ಪರೊಂದು ಪೇರು ಓದ್ಲಾ ಅಂದು ಸೊ ಅದಕ್ಕೋಸ್ಕರ ಓದನು ನಾನು ಈ ಪುಸ್ತಕ ಓದೊಂದುಲ್ಲ ಪಂಡ ಕೃಷ್ಣ ಪ್ರಜ್ಞೆ ಆರಂಭಗೆರೆಗೊಂದು ಮಾರ್ಗದರ್ಶಿ ಪಂದೊಂಜಿ ಉಂಡು ಸೊ ಒಂದು ಬುಕ್ ಎಂಚ ತೆಕ್ಕದಿನ ಪಂಡ ಅಂದೆ ಉಂದೆನ್ನ ಆ್ಯಕ್ಚುಲಿ ಎನ್ನ ಮಾವಿನ ಗಿಫ್ಟ್ ಪಂಡ ನಾನು ಕೃಷ್ಣನ ಒಂಜಿ ಜಪಮಣಿ ಪತ್ತೊಂದು ರಾತ್ರಿ 102 ಸಕ್ತಿ ಹರೇ ಕೃಷ್ಣ ಬಂದ್ರಪ್ಪನು ಅವೇನು ಮಲ್ಪೆ ಐತೊಟ್ಟಿಗೆ ಎಂಕಿ ಬುಕ್ ತಿಕ್ಕದಿತ್ತಲೆ ಒಂದು ಇಸ್ಕಾನ್ ಟೆಂಪಲ್ದ ಈಗ ಮಾಮಿಯನ್ನ ನಂದಿನಿ ಮಾಮಿಯನ್ನ ಬುಪ್ಪನ ಮೆಗ್ದಿ ಅರೆಂಕೊಂಡು ಕೊಡ್ತೀನಿ ಒಂದೇನು ಓದಲ ಒಬ್ಬ ಕೃಷ್ಣನ ಜಪಮಾಲ್ಬಲ ಬಂದು ಸೊ ಅವು ಬಾಲ್ಯಕ್ಕೆ ಏನುಂಡಿಗೆ ಅಂಚಾದು ಸೊ ನಾನು ನಡೊಟ್ಟು ಒಂಚ ಫೋನ್ ಇಜ್ಜಿದ ಕೆಲವರ ಈ ಬುಕ್ ಬತ್ತೊಂದು ಓದೊಂದಕ್ಕೆ ಸೊ ಇಡೇ ಮುಟ್ಟೆನ್ನ ಓದುತ್ತಾ ಆಗ್ತದೆ ಸೊ ನಾನೆಲ್ಲ ಒಂದು ಓದರಿಂದು ಸೊ ಒಂಚೂರು ಓದುದು ನೆಕ್ಸ್ಟ್ ನಿಕ್ಲೆ ತಿಕ್ಕುವೆ ಕುಡರ ಎನ್ನ ಕುಡಂಗಿದಾಗ ಬೇಲೆ ಬಂದು ತೋಜ ನಿಕ್ಲೆಗೆ ನಾನು ಸೊ ಗಾಯ್ಸ್ ಫೋನ್ಲ ಬರೋಂದಿಜ್ಜಿ ಅದು ಏನ ಅಭಿಜಾನಾಗಿತ್ತೆ ಬತ್ನಾಗ ಬಚ್ಚಂಗಾಯ ಕಂತು ಕೊಡ್ದು ಪೋಯಿರು ಚಮಚೋಡ್ ದಿನ್ಪಿನ ಮತ್ತೆ ತಿಂದೆ ಹೊಸ ಸ್ಟೈಲ್ ಮೇಲೆ ಕಲ್ಪಾದೀನಿ ಐಸ್ ಕ್ರೀಮ್ ಇಷ್ಟ ಇದ್ದುಂಡೆ ಇಂಕ ಮಂದು ತಿಂದೆ ಸುಲಭ ಆಪುಂಡು ರಡ್ಡು ಭಾಗ ಆಪುಂಡು ಒಕ್ಕೊಕ್ಕು ತಿನ್ಪಿನಿ ಸೊ ಬಚ್ಚಂಗಾಯ ಬೋರ್ಡ್ ಬಂದಿರು ಕೆಲವು ಪುರ ಟಿವಿ ಪುರ ತೋರಿಸ್ಪವನ ಆತದಲ್ಲ ಎಂಕ ಗೊತ್ತಾಗ್ಬಿಟ್ಟು ಕೆಲವರು ಮರ ಆತು ಕೊರ್ಲಿ ಇದು ಕೊರ್ಲಿ ಎಸ್ ಮಸ್ತ್ ಜೀವನ ಕಾಲ್ ಬರ್ತದೆ ಸೊ ಬೇರೆ ಮಸ್ತದಲ್ಲ ತಿನ್ನೋಕ್ಕೆ ಏನು ಕೆಲವು ಬಗ್ಗೆ ಮಾತ್ರ ನಾರ್ಮಲಿ ಈ ಬಚ್ಚಂಗಾಯಿ ಈ ಚಕ್ಕುಲಿ ಮತ್ತು ಮರನೆರ ಎಟ್ಟಿ ಒಂದು ಮರ ಎಟ್ಟಿದ ಸಾಹಸನೆ ಗೊತ್ತಿಲ್ಲ ಅದನ್ನು ಗಂಜಿದಲ್ಲಿ ಉಂಟು ಬೆಟರ್ ಅಂದಾಗು ಅದೇ ನನಗೆ ಪಾಪುನ ಬೇಳೆ ಬಿಡುವೆ ಅದು ಮಾರ ಕಾಡಿದು ಭಯ ಒಂದು ದಿನ ವೇಸ್ಟ್ ಓಕೆ ಎಸ್ ಮೇರೆ ಬಚ್ಚಂಗಾಯಿ ತಿನ್ನಾಡಿ ಹೇಳ್ಬೋಡೆ ಹೆಂಗೆ ಕೊಡ್ಸಿ ಅರ್ಧ ತಿಂತೆ ಗೊತ್ತುಂಡ ಅರ್ಧ ಕಾಲು ಬಂದಿನಾರೆ ಅಂತೆ ಮತ್ತೆ ಹೆಂಗಂತ ಕೊನ್ನಿ ಸೊ ಗಾಯ್ಸ್ ವಿಡಿಯೋಸ್ ತಯಾರತೆ ಒಂದನ್ನ ಈತ್ ಡೈಲಿ ರುಟೀನ್ ಈತಂದು ಬಂಡ್ರೆ ಅಪ್ಪುಜಿ ಬೊಕ್ಕ ಅಂದ್ ಪೂರ ಎಂಚ ತೋಜಂಡ ನಿಕಲ್ ನಾನು ನೆಕ್ಸ್ಟ್ ಲಾಗ್ಲು ತೋಡತೆ ಸೊ ಅದಕ್ಕೋಸ್ಕರ ಈ ಲಾಗ್ನ ಇಡೀಗೆ ಎಂಡ್ ಮಂತೊಂದಿಲ್ಲ ಅದೇ ಪಂಡ ಆಲ್ರೆಡಿ 14-20 ನಿಮಿಷ ಆಂಡ್ ಒಂದು ವಿಡಿಯೋ ಸೊ ನೆಡ್ಲ ಜಾಸ್ತಿ ಪಂಡವು ಮಸ್ತ್ ಲೆಂತಿ ಹಾಕೊಂಡು ಅಂದ್ ಬೊಡ್ಚಿ ಸೊ ಅದಕ್ಕೋಸ್ಕರ ಇತ್ತೆ ನಾನು ಜಸ್ಟ್
ಲಕ್ಕಿ ನಾ ಹತ್ರ ಜೆತ್ತಿತ್ತೆ ಲಾಯಕಡು ಬಚ್ಚಂಗಾಯ ಒಂಜಿ ತಿಂದು 4:30 ಜೈದರ ಅನ್ನೋದು 8 ಗಂಟೆ ಮಟ್ಟ ಜೆತ್ತಾರ ನಾನು 1 ಗಂಟೆ ನಿದ್ರೆ ಇಂಕ ಬೋಡೆ ಸೊ ಅದಕ್ಕೋಸ್ಕರ ಐ ಥಿಂಕ್ ನನ್ನ ಒಂಚೂರು ಬೇಲೆ ಪುಣು ಅಲ್ಟ ಬಕ್ಕ ಎಂದಂಚೂರು ಕಿಂಜ ಬೇಲೆ ಆಯ್ಬಕ್ಕ ನನ್ನ ಮೀಪುನು ಮೀದು ಬಕ್ಕ ರಡ್ಡುನ್ಪುನು ಕೂಡ ಜಪ್ಪುನು ಅದೇ ಬಯ್ಯದ ಬೇಲೆ ಅತಿ ಸೊ ಗೈಸ್ ಇನಕ್ಕೆ ಈ ವಿಡಿಯೋ ನೆನ್ ಮನ್ಪುಗ ಶೇರ್ ಮಲ್ಪೊಡು ಮಾತೆ ಒಂದು ವಿಡಿಯೋ ಬಂದಾಗಲ ಲೇಟ್ ಆಂಡ್ ದಾಪಂಡ ನೈಟ್ ರೀಸನ್ ಪಂಡೆ ಇಂಕ ನಡುಟು ಹುಷಾರಿತ್ತಜಿ ಸೊ ವಿಡಿಯೋಸ್ ಮನ್ಪರ ಆಯ್ಜಿ ಇಂಕ್ಲೇಗ್ ಸೊ ನಾನಾತು ತೂಪೆ ಟ್ರೈ ಮನ್ಪು ಎಂಕುಲು ಎಂಕಲ್ಲ ಹಿಡ್ದು ಆಯ್ನಾತು ಎಂಕುಲು ವಿಡಿಯೋಸ್ ಪಾಡ್ರೆ ತೂಪ ಸೊ ಗಾಯ್ಸ್ ಜನಕ್ಲು ಶೇರ್ ಮನ್ಪುಲೆ ವಿಡಿಯೋಸ್ ಪೂರ ಸಬ್ಸ್ಕ್ರೈಬ್ಲಾ ಪೋಂದಿಜ್ಜಿ ಅವಲಿ ಸ್ಟಕ್ ಆತಂಡು 4,000 ಕಾತಂದಿಲ್ಲ 4,000 ಆತಜಿ ಬಟ್ ಮಲ್ಲೆಜ್ಜಿ ನನ್ನ ಮಂತ್ ಎಂಡ್ ಪ್ರತಿ ಮಂತ್ ಎಂಡ್ ಲೈವ್ ಬರ್ತಿನ ಪ್ಲಾನ್ ಇಡಲ್ಲ ಸೊ ಅವೇನೊಂದು ಸಪರೇಟ್ ವಿಡಿಯೋ ಮಲ್ತ ಎಂಗುಲ್ ಪನ್ಪ ಸೊ ತೂಕೆ ಸೊ ಗಾಯ್ಸ್ ಲಾಗ್ ಎಂಡ್ ಮನ್ಪುಗತೆ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಟಾಟಾ ಬಾಯ್ ಟಾಟಾ ಬಾಯ್.